ಇಂಕುಲು ನರಮಾನಿ ಏನಕ್ಲೆಗೆ ಸರ್ವೇ ಸಾಮಾನ್ಯವಾದ ಸೀಕು ಸಂಕಟ ಬರ್ಪಿನ ಚಿತ್ತನ ಸಹಜ. ఒక ಏತೋ ಬರ್ಪ ಬರ್ತಾವೆ ಅದು ನಮ್ಮ ಪಂದರ ಹಾಕೊಂಡು ಬರ್ತಾರೆ. ಮಾತ ಜೋರಾದ ನೀರು ಜಾಪ್ರವನ್ನು ಬರ್ತಾರೆ ಅಂದ ಗುಣ ಆತಂದು ನನ್ನ ದೇವರ ಗುಣ ಆಗ್ತದೆ ಅನ್ನತ್ತೆ. ತುಲೆ ಇತ್ತದ ಕಾಲಡಿ ನಮ್ಮ ಆಯುರ್ವೇದಿಕ್ ಇರ್ದಲ ದುಮ್ಮು ನಿಕಲ್ನ ಕಾಲಡಿ ತಿನ್ನಚಿದ್ರ ಮರ್ದಿಗೆ ಬರಿ ಶಕ್ತಿ ಉಂಡು ಬಣಲ ತಪ್ಪ ಒಂದು. ಓಯೇ ನರಮಾನಿಗುಚ್ಚಿ ನಮಗೆ ಸೀಕು ಸಂಕಟ ಬತ್ತಿ ಪೊರ್ತುಗು ನಮ್ಮ ಡಾಕ್ಟರ್ ನಾಡಿ ಪೋಪ. ಹೂ ಪುಣ್ಯ ತಗೊಂಡದ್ದು ತೂವರ ಜನ ಜ್ವರ ಬರ್ತಾನೆ ಕೊನದು ಡಾಕ್ಟ್ರ್ ಅಲ್ಲಿ ಅಂತ ಮುಂತಲ್ಲನ್ನು ಬಂದಕ್ಕೆ ಏನು ಜರತ್ತ ಡಾಕ್ಟ್ರ್ ಅಲ್ಲಿ ಹೋಗಿ. ಅಂಡ ಎಂಕುಲು ತೆರೀನ ಮಟ್ಟಿಗೆ ದೊಡ್ಡ ಏತೋ ಜನಕುಲ್ನ ಆ ಸೀಕ್ ಮಲ ಮಲ್ಲ ಡಾಕ್ಟರ್ ನಾಡಿ ಪೋದುಲ ಅಲ್ಪ ಗುಣವಂದಿನ ಚಿತ್ರ ಸೀಕ್ ಇರ್ನ ಕೈತಾಡಿ ಬತ್ತದ ಅಕಲ್ನ ಮೋನಡ ತೆಲಿಕೆದ ಗುಣ ತೋಜಿದನ ಬಣ್ಣ ತಪ್ಪ ಬಂದು ಸರ್ಪ ಸುತ್ತಾವಡು ಅತ್ತಂಡಾಂಡ ಮೇಯ್ಟು ಬೋರ್ನ ಚಿತ್ತನಾವಡು ಐಕಲ ಆ ಮರ್ದು ಕೊರ್ಪಾರ್ ಪಂಪಿನ ಎಂಕುಲು ಕೇನಿ ಎಂಕುಲು ಏತೋ ನಮ್ಮ ಸರ್ಪ ಸುತ್ತು ಜೋರಾಯಿನ ಚಿತ್ತನ ಆ ಒಂಜಿ ಗಳಿಗೆಡ್ಲ ಇರ್ನ ಮರ್ದು ಪೂಜಿದ ಗುಣ ಆತನಿಗೆ. ಅಂಚ ಅದಕ್ಕೆ ಕೆಲವರಿಗೆ ಮಾತ ಸಂಶಯ ಪುಂಡು ನಮ್ಮ ಆ ಸರ್ಪ ಸುತ್ತಾನಗ ಅತ್ತಂಡಾಂಡ ಮೇಯ್ಟು ಬೂರ್ನಾಗ ದಾದ ಎಂಕುಲು ಮರ್ದು ಮಲ್ಪೋಡು ಬಂದು ಅಪ್ಪಗ. ಆಯ್ತು, ಅಪ್ಪಗ ಎಂಕುಲು ಮುಂದೆ ಮತ್ತೆ ಕೊಡ್ತಾನೆ ತಡೆಗಟ್ಟದ ನೂಲು ಕಟ್ಟೋದು ಸರ್ಪ ಸುತ್ತು ತಡೆಗಟ್ಟಿದ್ದೀರ ನೀವು ಸುತ್ತ ಪೋಪುಂಡು. ಆ ಪುಂಜೆಗಳು ಇಂಚ ಪೂರ ಬರ್ತದೆ, ಇಂಜೆಕ್ಷನ್ ಬರ್ತದೆ. ಅದಕ್ಕೆ ಲೆಕ್ಕದ ಉಂಟಾರ ಇರೋದು ಡಾಕ್ಟ್ರ್ ಪಂಡ ಅಕ್ಲೆಗ್ ಗೊತ್ತಾಗ್ತದೆ ಇಂದೆತ್ತ ಮತ್ತೆ ಈ ಕೆಂಪುದ ಗೊತ್ತಾಗ್ತದೆ. ಎಲರ್ಜಿಂದೇ ಬಂತಾನೆ ಎಂಚಿನ ಅಂಟಲೇ ಎಲರ್ಜಿ ಆಗುಂಡು. ಕಾರಣ ಏತು ವರ್ಷದಿಂಚ ಈ ಮರ್ದನ್ ಕೊರೊಂದುಲ್ಲ ದೊಡ್ಡ ಇರುಮಲ್ಪ? ಅಯ್ಯೋ, ಜಾಸ್ತಿ ಅಂದ್ವಿ. 5 ವರ್ಷದಲ್ಲೂ ಜಾಸ್ತಿ. ಜಾಸ್ತಿ ಅಂದ್ವಿ. ಅಕ್ಲೆ ಮಳೆ ಅಪ್ಪನೇ ಜತ್ತ ಮಲ್ಪ ಸುಮಾರು ವರ್ಷ ಇತ್ತು, 22 ವರ್ಷ. ಕಣ್ಣೆ ಕಂಡ ಸಾಗೋಲಿತ್ತಾನೆ, ಕಣ್ಣೆ ಕಾಣ್ತಿಲ್ಲ ಬೆದರು ಕಂಡ ಬಗ್ಗಂಡ ಹೋಯ್ತಂದು ಬರ್ತಾನೆ. ಅವು ಕೆಸರು ಹಾಕಿದ್ದು ಕಣ್ಣು ಬರ್ತದೆ ಹಾಕಿದ್ದು. ಅಂಚೆ ಬುಕ್ಕ ಒಂಜಿ ಕಣ್ಣು ತೋಜದನ್ನೇ ಇತ್ತು, ಕನ್ನಡಕ ಮಾಡ್ತಾನೆ ತೋಜ ಇತ್ತು ಉಲ್ಲ. ಅಪ್ಪಗ ಏನು ಶುರು ಮಾಡ್ತದೆ ಸಾಧಾರಣ ವರ್ಷ ಅಂದ್ರೆ ಐನು ಅದೇ ಲೆಕ್ಕದ ಇಟ್ಟರಿ ಅದು ಜೋಕುಲು ಮಾತ್ರ. ದೊಡ್ಡ ಈರುಂದೇನು ಶುರು ಮಂದಿನ ಅತ್ತ ಅನಾದಿ ಕಾಲದಿಂಚ ಏನಕಲ್ನ ವಂಶ ಪಾರಂಪರ್ಯವಾದ ಬೈದಿನ ಕಸುಬು. ನಮ್ಮ ಸಮ್ಮಲೆ ಅಪ್ಪ ಮಾಡ್ತಿದ್ದೆ ಬರ್ತಾನೆ ಸಮ್ಮಲೆ ಅಕ್ಲೆ ಅಪ್ಪ ಏನೋ ಸಮ್ಮಲೆ ಇವ್ರಿ ಅದು ಸಮ್ಮಲೆ ಎಂಕ್ಲೆ ಜಮನೆ ಮೂಜಿ ಆಣಲು. ಹ್ಮ್ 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 ಒಂಜಿ ಮಲ್ಲ ಮಗಿ ಒಂಜಿ ಎಳ್ಳೆ ಮಗಿ ನಡ್ಪತ್ರ ಅಕ್ಲೆ ಕೊಡ್ತಾನೆ ಅಪ್ ಅಪ್ಪ. ಅದೇ. ಅಜ್ಜಿ ಅಕ್ಲೆ ಮಾತ ಅಂದು ಈ ಮಲ್ಪಡೊಂದು. ಓಕೆ. ಅಂಚ ಮಲ್ತೊಂದು ಬರ್ತಾನೆ. ಆ ಮಕ್ಕಳು ಆಪುಜಿಂದೆ ಬಂటారు ಕೇಂದ್ರನೇ ನೀರೇ ಮಲ್ಪಡು ಅಂಚ ಸೈಪು ನಲ್ಲ ಗಂಧರ್ಸ್ಕೊಂಡು ಬೆಂಗಳೂರು ಒಂಜಿ ಬಾಲೆನ್ ಕೊಣತ್ತೇರು ಇತ್ತ ಮಲ್ಲ ಇಂಜಿನಿಯರ್ ಕಲ್ತದಿದೆ ಜೀವ ಹೋಯ್ತಂದುಂಡು. ಆ ಒಂದು ಬಾಯಿ ದಾನ ಮಲ್ತನ ಕೇಂಜಿ ಕೊರೋಡು ಆರೆ ಕೈಟೊಂಜಿ ಕೊಡಲೆ ಬಾಲೆನ್ ಸರ್ ಮಲ್ಪೊಳದು ಗಂಧ ತುಂಡು ಪತ್ತದ ಕೊರೊಂದು ಬಂದೆ ಬೊಲ್ಪ ಬಣ್ಣಗ ಖಾಲಿ ಆತಾರೆ ಇಲ್ಲಿಗೆ ಪೊಗ್ಗೊಡ್ಚಿ 15 ದಿನ 16 ದಿನ ಮತ್ತೊಂದೇನು ಮಲ್ಪುಲೆ ಬೊಕ್ಕ ಎಂಕಲ್ನ ಶುದ್ಧ ಆದ ಬಲ್ಲೇರ್ನ ಒಂದೆ ಪೋಂಡು ಐನೇ ಪೂಜಿನ ಹುಷಾರಾಂಡು. ಅಯ್ಯೋ. ಅಕ್ಲ ಮಕ್ಕಳನ್ನ ಶುದ್ಧ ಮಾತಾಯಿ ಬೊಕ್ಕ ಬರ್ತದ ಮರ್ದು ಮಾತ ಕರಿ ಅವು ಮೂಲೆ ಪದಾವದಾನೆ ಬಾಯಿ ಬೆಂಗಳೂರು ಇಪ್ಪನ ಅಂಚೆಲ್ಲ ಸಣ್ಣ ಬರ್ತನ ಇತ್ತು ಮಲ್ಲ ಇಂಜಿನಿಯರ್ ಬಿಟ್ಟು ಫೋನ್ ಮಲ್ಪುನ ಪಲ್ಲಿ ಮುಲ್ತು. ಅದೇ. ಅಜ್ಜೆ ನನ್ನೆತ್ತು ಬಾರಿ ಹುಷಾರಾತ ಎದ್ದ ಕೆಲಸ ಬೇಕಿದೆ. ಏತೋ ಊರುದಕುಲ್ಲ ಇರೇ ನಾಡೊಂದು ಬರ್ಪೇರು ಗಿಡ. ಅಯ್ಯೋ, ಒಟ್ಟಿಂಚ ಐನು ಪನ್ನೇರು ಹಾಪತಿ ಆತಿ ಸರ್ ಮಕ್ಕಳು ಸಣ್ಣ ಬೆಂಗಳೂರು ಮಸ್ತ್ ಜನ ಬರ್ತಾರೆ ಗೊತ್ತು ಜನ ಮನ್ಸು ಬರ್ತಿದೆ ಕೇಂದ್ರದ ಬರ್ತಾರೆ ಜನಕ್ಕಳೆಲ್ಲ ಕೇಂದ್ರ ಬೇರೆ ರಿಕ್ಷಾದಕ್ಲಿಗೆಲ್ಲ ಹೋಯ್ತೆ ಗೊತ್ತುಂಡತ್ತ ಪಂತಾರೆ ಓಡ ಹೋಗ್ಕೊಂಡು ಇಂಚಿನದು ಎಂಗಳು ಬಿಟ್ಟು ಬಂದು ಬಿಟ್ಟು. ಅದೇ. ಒಂದು ಜನ ದಾವಣಗೆರೆ ದಾವಣಗೆರೆ ಕುಡ್ಲ ಮದ್ಮೆ ಹೋಗ್ತಾನೆ ಅಪ್ಪ ಬೋಟ್ ಬಾರ್ದಿತ್ತೇನೆ ನಮಗೆ ಐನ್ ತುದು ಇದೇ ಬರ್ತಾನೆ 15 ವರ್ಷ నుంచి ಸಲ್ಪ ಸತ್ತకు ಮರ್ತ ಮಲ್ಪಂಡು ಅವು ಈ ಮದ್ಮೆದವಳು ಹೋದ ಮಾತ ತಿಂದಂಡ ಕಿರ್ಮಣ ಸೂ ಬರ್ತೀನಿ ಬೋರ್ ಜೊತೆ ಅಲ್ಪ ಹೋಟೆಲ್ ಉಂಟು ಅಲ್ಲಿತ್ತೆ ಅವಳಿಗೆ ನನಗೆ ಮುಳ್ಳೊಂದು ಅಜ್ಜಿ ಮರ್ತು ಬರ್ತಾರೆ ಬೋರ್ ತಯಾರು ಬರ್ತಾನೆ ಅವರ ಮಗಿ ಅಲ್ಪನಿ ತಿರ್ತು ಬಲ್ಲೇನು ಓಡತ್ತೆ ಆ ಜನಕ್ಕೂ ಸರಾಂಡು ಇತ್ತೆಲ್ಲ ಫೋನ್ ಬರ್ತಾನೆ ಅರ್ಧ ಸತ್ತಾಪ ಅದು ಬರ್ತೇನೆ ನಾನು ಮದ್ಮೆ ಬರ್ತಾನೆ ಕೊಡ್ಲಾಗ ಬೋರ್ಡ್ ಸುತ್ತ ಬರ್ತದೆ ನಾನು ಸ್ವಂತ ಪೂರ ಕಪ್ಪ ಬೇಕಂದು.